ಬಯ್ಯ 4 ಗಂಟೆದ ಹೊರ್ತು ಎಂಕ್ಲಿತ್ತೆ ದೂರ ಪೋಂದಿಲ್ಲ ಪಂಡ ಶೂಟಿಗೆ ಪೋಂದಿಲ್ಲ ಬೇರೆ ಶೂಟ್ ಪನಂಬೂರ್ ಬೀಚ್ ಅವೇ ಬೇರೆ ಮಸ್ಸರ ರಾಮಂಡ ಅವೇ ಯಾನ್ ಪಂಪೆ ಬಂತೆ ದೂರ ಅಂದೆ ಯಾರು ಪಂಡದಾದ ಪನಂಬೂರ್ ಬೀಚ್ಗೆ ಅರಗು ವ್ಲಾಗ್ ಎಲ್ಲೇ ಬರೋಡಿಗೆ ಅಂಚ ಅಂಚಪ್ಪ ಬೇಗ ಪಂಡದ ಮುಗಿತೇರವೆ ಅಂಚ ಯಾನ್ಲ ಬೇಗ ಪಂಡದ ಮುಗಿತೆ ಪನಂಬೂರ್ಗೆ ಪೋಂದಿಲ್ಲ ಬೇರೆನೊಟ್ಟಿಗೆ ಬೊಕ್ಕೊಂಜಾರ್ಲ ಉಳ್ಳೇರು 6 ವೆಯ್ಟ್ ಮಂತೊಂದುಲ್ಲೇರು ತೋಳಿ ತೋಜ್ಜೇರು ಉಳ್ಳೇರು ಅಂಚ ಅಕ್ಕಲ್ಪದ ಒಟ್ಟಿಗೆ ಸೇರಿದು ಪೋಪು ಪನಂಬೂರ್ ಬೀಚ್ಗೆ ಬೇರೆ ಫ್ರೆಂಡ್ ಏನ್ ಎಕ್ಕಡೆ ವೀಡಿಯೋ ಮಲ್ತೇಜಿ ಪಾತಾರೆ ಪಂಡ ಅವ್ರು ಬತ್ತದ ಕಾಡಿದಲ್ಲ ಕುಳ್ಳಿಯಕ್ಕ ವೀಡಿಯೋ ಮಲ್ತದೀಜಿ ಪಾತೇರ್ದು ವೀಡಿಯೋ ಮಲ್ತೇಜಿ ಜಸ್ಟ್ ಒಂಜಿ ಮೂವಿಂಗ್ ಕಾರ್ ಪೋಪುನ ಒಂಜಿ ವೀಡಿಯೋ ಮಂತೆ ಆತೆ ಅಂಚೈತೆ ಪಾತೇನ ವೀಡಿಯೋ ತಕ್ಕಲ್ ಜತ್ತು ಪೋಯಿರು ಐಟೆ ದಾದ ತೂಕ ಪಂಡ ಅವಳು ಪಿರಾವಡು ಅಲ್ಪ ಟೇಬಲ್ ಪೂರ ಸೆಟ್ ಮಂತಿದ್ದೇರು ಅಡೆ ಪೋತೇರು ಇನೋಗ್ರೇಷನ್ ದಾದ ಇನೋಗ್ರೇಷನ್ ಇನಿ ಓಪನಿಂಗ್ ದಾದನ ದಾದನ್ ಪನ್ಪೇನೆ ಆಯ್ತ ಇನೋಗ್ರೇಷನ್ ಅಂಚೆ ಅಲ್ಪ ಮಕ್ಕಳಿಗೆ ಶೂಟ್ ಉಂಡು ವೀಡಿಯೋ ಎಲ್ಲ ಫೋಟೋ ಎಲ್ಲ ಅಂಚ ಪೋತೇರು ತೂಯರ್ ಐಟೆ ಇತ್ತ ದಾದೈತೆ ಇನೋಗ್ರೇಷನ್ ಪಂಡ ಸ್ಕೈ ಡೈನಿಂಗ್ಗೆ ಒನಸುಂಡು ಪನ ಗೊತ್ತಲೆ ಮಿತ್ತಿಡ್ಬೋದು ಒನಸುಂಡ್ರೆಗೆ ನಮ್ಮಂಚಿತ್ತಕ್ಲಿಗತ್ತೆ ಪಾಪದಕ್ಲಿಗೆ ಒಂದು ಇಟ್ಟು ಅಂತ ತುಪ್ಪ ದಾಣ ಕಾಸ್ಟ್ಲಿ ಇಪ್ಪು ಕ್ಯಾರೆಟ್ ಅಂಚ ಆಯ್ತ ತೂಕ ಎಂಚ ಒಪ್ಪುಂಡು ಪಂದು ಒಂದ್ಸಲ ತೂಪವೇರು ಒಂಜ ಎಂಚ ಮಿತ್ತು ಪೋದು ಒನಸುಂಡು ಎಂಚ ಮಿತ್ತು ಪೋಪು ಅವು ಇಂಚಿನ ಐಟಿಜ್ ಆ ಸೈಡ್ ಉಂಡು ಓಪನಿಂಗ್ ಅಂಚ ಮುಕ್ಕುಲು ಅಲ್ಪ ತೂದು ಬರ್ಪ ಬಂದು ಪೋಯರು ಕ್ಯಾಮರಾ ಪೂರ ಮೂಲೆ ಉಂಡು ಕ್ಯಾಮರಾ ಕೊಡ್ತಿದ್ವಿ ಕೊನೋಡ ಹತ್ರ ಮಕ್ಕಳು 5 ಗಂಟೆ ಬಂದಿತ್ತೇರು ಶೂಟು ಇತ್ತ ಪನ್ನೊಂದಲೆ ರಾಜಾಪು ಅಂಚ ಆಜಾವು ಎನ್ನ ವಾಯ್ಸ್ ಪೂರ ಪೋತುಂಡು ಗಾಯ್ಸ್ ದಾದ ಗೊತ್ತುಂಡೆ ಇಂಕ್ ಶೀತ ಪಂಡ ಕಫ ಶೀತ ಮುನ್ನೋಡು ದೊಂಡೆ ಬೇನೆ ಕೈ ಡೈನಿ ಮಿತ್ತಿರ್ಬೋದು ಅನಸುಂಡ್ರಿಗೆ ಮಿತ್ತು ಗಡಪುರರಿಗೆ ಮಕ್ಕಳು ಪೂರ ಸೆಟ್ ಮನ್ಪೇರ ಪೋಯರು ಕ್ಯಾಮರಾ ಡಿ ಓಯ್ ಒಂಜಿ ಜಸ್ಟ್ ಉಳಾಯಿ ಬರಲ್ಲ ಬಂಗ್ಳಾಯಿ ತೂಕ ತೂಪವೇ ನೋಡಿ ನಿಜ ನಿಕ್ಕಲಿಗೂ ಕಾಮಿಡಿ ರಮ್ ಪಂಡ ಮಸ್ತ್ ಜನ ಇಲ್ಲಿ ಉಪ್ಪೇರ ಅಂಚ ದಾದ ವಿಷಯ ಪಂಡ ಯಾನ್ ಪನಂಬೂರು ಬೀಚ್ಗೆ ಫಸ್ಟ್ ಟೈಮ್ ಬರ್ತು ನಿಕ್ಕಲು ತೆಲಿಪ್ಪಾರು ಅವು ದಾದ ಹೆಂಗೆ ಪಂಡ ನಾನು ಕಾಲೇಜಿಗೆ ಹೋದು ಇಲ್ಲದೆ ಅಂತೀನಿ ನಾನು ಓಡೆಲ್ಲ ತಿರ್ಗೇರಂಚ ಪೋದಪ್ಪಾಯ ಅಂಚ ಪನಂಬೂರು ಬೀಚ್ ಸುರ್ತು ಸಲಿ ಬರ್ಕೊಂಡು ಎಂಕೆ ಒಂಚಿರು ಬರ್ಪಣಿಲ್ಲ ಗೊತ್ತಿದೆ ನಿಜವಾದ ಎಂಟ್ರಿ ಅಂಚಿ ತೋಚೋಡು ಯಾನು ಮುಕ್ಕಳೊಟ್ಟಿಗೆ ಇಡೆ ಬತ್ತಿಟ್ಟತೆ ಅಡೆ ಶೂಟ್ ಇತ್ತಿನಕ್ಲೆ ಅಡೆ ಅಲ್ಪರ್ದು ಸೀದ ಬತ್ತೆ ಇಂಚಿಗೆ ಅಕ್ಲ ಅವಳು ಎಳ್ಳೇರು ಎಂಪ ಅಂತಿನಲ್ಲ ಇಜ್ಜಿ ಅನ್ ಬೀಚ್ದಲ್ಲ ಅಂದು ಅರೆ ಗೊತ್ತಾವು ಮುಲ್ಪ ಇಂಚಿ ಬೀಚ್ ಅತ್ತೆ ಬೀಚಿಗೆ ಪೋದಪ್ಪಲ್ಲಿ ಭಾರಿ ಶೋಕುಂಡೆ ಬೀಚ್ ಭಾರಿ ಶೋಕದ ಬೀಚ್ ಮಾತ್ರ ಜಾತ್ರೆನೇ ಪನಂಬೂರು ಬೀಚ್ ಇದು ಜಾತ್ರೆನೇ ಅಲ್ಲ ಮೂಲೊಂದು ಪೂರ ಉಂಡು ತುಲೆ ಮಿತ್ತು ಪೋದು ಬರ್ಪುಣ ಪೂರ ಉಂಡು ಯಾನೆ ಭಾರಿ ಶೋಕ್ ಉಂಡು ಬೀಚ್ ಪೂರೆಲ್ಲ ಉಂಡು ಈ ಜಾತ್ರೆನ ಗೊಬ್ಬರದುಂಡದ ಅಂಚೆ ಪೂರ ಉಂಡು ಬೋಟಿಂಗ್ಲು ಒಪ್ಪೋಡು ಅಂದು ಬೋಟಿಂಗ್ಲು ಉಂಡು ಇದೆ ಹಾರ್ಸ್ ರೈಡಿಂಗ್ಲ ಉಂಡು ಒಂಟೆಲ್ಲ ಉಂಡು ಜಾಲಿ ಹೆಂಗೂ ಮಾತ್ರ ಬೋರ್ಯ ನೋಡ್ತೀಯ ಹುಡುಳ್ಳೇರು ಅವ್ರು ಮತ್ತೆ ಸ್ಟಾರ್ಟ್ ಆಗ್ತಿತ್ತು ಇನಾಗ್ರೇಷನ್ ಬೇಗ ಮಿನ್ಯಾಂಡ ಬರುವೇರು ಅಕ್ಕಲ್ಲ ಬೀಚಿಗೆ ಪೊಕ್ಕಡ್ ತಿರ್ಗ್ಯಾರೆ ಅಂಚ ಬೀಚಿಗೆ ಪೂರ ಪೋದು ಬತ್ತೆ ಇತ್ತೆ ಮೂಳೆ ಇನಾಗ್ರೇಷನ್ ಅಲ್ಪ ಒಳ್ಳೆ ಅವಳು ಫಂಕ್ಷನ್ ಸ್ಟಾರ್ಟ್ ಆದಿಜು ನನ್ನ ಬೈಜೇರಿ ಗೆಸ್ಟ್ನಗಳು ಡಿ ಸಿ ಮದ ಬರಂಡಿಗೆ ಬತ್ತದ ಅವಳು ಬತ್ತೇರಿಗೆ ತಂದೆ ಡಿ ಸಿ ಬತ್ತೇರಿ ಫಂಕ್ಷನ್ ಸ್ಟಾರ್ಟ್ ಮಾಡ್ಬೋಗಾಂದು ಅಂಚ ಇನಾಗ್ರೇಷನ್ ಅಪ್ಪನ ಅವಳು
ಎಂಚೋಡು ಬಂದು ತೂಪ ಬೇರೆ ಬಟ್ ಯಾನು ಮೂಲುಳ್ಳ ಕಡೆ ಪೋಪು ನೆಂಚಾನೆ ಬೇರೊಂಜಿ ಜವಾಬ್ದಾರಿ ಇಂಕ ಕೊರ್ದು ಪೋತೇರು ಬ್ಯಾಗ್ ತಗೊಂಡ್ರೆ ಬೇರೆ ಕ್ಯಾಮರಾದ ಅಂಚ ಸೊ ಅಲ್ಪ DC ಬೆತ್ತೇರು ತೋಜು ಓಪನಿಂಗ್ ಉಂಡು ಸ್ಕೈ ಡೈನಿಂಗ್ ಓಪನಿಂಗ್ ಉಂಡು ಆಮೇಲೆ ಬರ್ತೇನೆ ಒಳ್ಳೆಯ ಉದ್ದೇಶದಿಂದ ನಾವಿಲ್ಲಿ ಆರಂಭಿಸ್ತಾ ಇದ್ದೇವೆ. Yes, thank you. ನಿಮ್ಮ ಗಮನ ಅಲ್ಲಿ ಕೂಡ ಹೋಗಲಿ. ಪಡಿಸಿರುವಂತಹ ಸ್ಕೈ ಡೈನಿಂಗ್ ಇನ್ ಮ್ಯಾಂಗ್ಳೂರ್ ಮೊದಲ ಬಾರಿಗೆ ದಕ್ಷಿಣ ಭಾರತದಲ್ಲಿ ಸ್ಕೈ ಡೈನಿಂಗ್ ಅನ್ನ ಪ್ರಸ್ತುತಪಡಿಸ್ತಾ ಇದ್ದೇವೆ. ಟೀಮ್ ಮದ್ರಾಸ್ ಇಂಟರ್ನ್ಯಾಷನಲ್ ಮಂಗಳೂರಿಗೆ ಹೊಸ ಅವಕಾಶ, ಹೊಸ ಸಾಹಸ. ವಿದೇಶಗಳಲ್ಲಿ ಬಂದಂತಹ ಆ ಒಂದು ಸಾಹಸ ಕ್ರೀಡೆಯನ್ನ ನಮ್ಮ ತರುಣರು ಮಂಗಳೂರಿಗೆ ತಂದಿದ್ದಾರೆ. Explore the adventure. Thank you. ಕಂಗಡ ವೀಡಿಯೋ ಮಂತೊಂದುಲ್ಲೇರು ಒಂದು ಗೆಸ್ಟ್ ನಕಲಿಗಿತ್ತ ಫುಡ್ ಅಂಚ ವಿಷಯದಾದ ಬಣ್ಣ ಎಣ್ಣ ಕಂಡಿದ್ದ ಧರ್ಮಗೂ ಮಿತ್ತು ಅಕ್ಕಲ್ ಫುಡ್ ತಿನ್ಪುಂಡು ಮಕ್ಕಳು ವೀಡಿಯೋ ತೆಪ್ಪರೆ ಒಡತ್ತ ಮಿತ್ತು ಪೋಡ್ ಹಾಪುಂಡು ಆಯ್ತು ಒಳ್ಳೆ ಇಡು ಒಂದು ತೊಡ ಹಾಪ್ಲದ ವೀಡಿಯೋ ತೆಪ್ಪರೆ ಸೊ ಮಿತ್ತು ಪೋಪೇರಿದ್ದೆ ಇಂಚೊಂಡಕ್ಕೆ ಎಕ್ಸ್ಪೀರಿಯನ್ಸ್ ಮಿತ್ತು ಪೋನಾಗ ತೆಲ್ತಂದಿಲ್ಲೇರಾರು ಯಾರ ಗೊತ್ತುಂಡು ವೀಡಿಯೋ ಅಂತಂದಿಲ್ಲ ನನ್ನ ಕಂಡನಿಗೆ ಫ್ರೀ ವೀಡಿಯೋ ದತ್ತಿನಿಟ್ಟು ಇಟ್ಟು ಉಂತೊಂದು ಬೇರೆ ಕುಡಂದತ್ತು ಶೋಕುಂಟು ಸ್ಕೈ ಡೈನಿಂಗ್ ತುಲೆ ಇಂಡಿಯಾಸ್ ಫಸ್ಟ್ ಅಡ್ವೆಂಚರ್ ಸ್ಕೈ ರೈಡ್ ಪನಂಬೂರ್ ಬೀಚುಡುಂಡು ಡಿನ್ನರ್ ಅದು ತಿರ್ತು ಬರೋಂದುಲ್ಲೇರು ಮಾತಾ ಗೆಸ್ಟ್ ನಕ್ಲ ವೀಡಿಯೋಗ್ರಾಫರ್ ಫೋಟೋಗ್ರಾಫರ್ ನಕ್ಲ ಆಡಕ್ಲ ಡಿನ್ನರ್ ಅಲ್ಲೇ ಲ್ಯಾಂಡ್ ತಿರ್ತು ಬರಿಯಾರೆ ಇಂಚ ಇಂದೆಟ್ಟಂಜಾರುಲ್ಲೇರುಂದು ಬಲ್ಪತ್ತೊಂದು ಒಕ್ಕ ಆ ಸೈಡ್ ರಡ್ಡು ಜನ ಉಳ್ಳೇರು ಮೂಳು ಮಿಡ್ಲು ನಾಲ್ ಒಂದು ಕಲ್ಲು ತಗೊಂಡು ಕಲ್ಲಿಗೂ ಮ್ಯಾಟ್ ಪಾರ್ದು ಐಟ ಲ್ಯಾಂಡ್ ಅವ್ರು ನಾಲ್ ಸೈಡ್
ನನ್ನ ಕನ್ನಡಿ ತೋಜೇರ ಅಮೂಲ್ ನಡು ಇಟ್ಟಿಲ್ಲ తెలియకుంటుంది వారి కుసి ನಾನು ಆಟೋಗ್ರಾಫ್ ಪಡೋದಲ್ಲೇ ರಂಗ ಸೀರೆ ಈಡದತ್ತು ಬಿತ್ತು ದೊಡ್ಡ ಊಟ ಹಾಂ ಐಕೆ ಏತಿಗೆ ಅಂತಿಸೇರ ಪಂಡೆಕ ಕಾಸ್ಟ್ಲಿ ವೆಬ್ಸೈಟ್ ಓಪನ್ ಆಯ್ತು ಇನ್ಸ್ಟಾ ಪೇಜ್ ಏನೋ ಇನ್ಸ್ಟಾಡ್ ಎನ್ಮ ಜನ 10 ಜನ ಫಾಲೋವರ್ಸ್ ಲೆಕ್ಕ ಡ್ರೆಸ್ ಪಾಡ್ದಿಲ್ಲ ಅಕ್ಕಲ್ 4 ಜನ ಗ್ರೂಪು ಓ ಟೀಮ್ ಮಂತ್ರ ಬಂದು ಅಕ್ಕಲ್ 4 ಜನ ಸೇರಿದು ಮಲ್ತದಿನ್ನಿ ಸ್ಕೈ ಡೈನಿಂಗ್ ಪನ್ಪು ನಾವು ಸೊ ಫೋಟೋ ತೆಪ್ಪರ ಹೊತ್ತೀರ ಅಂಚ ಎಂಕ್ ಪಂಡೆ 2 ಬ್ಯಾಗ್ ಇತ್ತು ನಾನು ಅಂಚ ಕೊಣ 2 ಅಂಚ ಒಳಗೆ ಬತ್ತೀನಿ ತಿಲೆ ಒಂದು ಫೋಟೋಸ್ ತೋರಿ ಅಂಚ ಒಂದು ಸೋಜಿ ಕಟ್ಟಾರೆ ಇಂಕಲ್ ನಾಡು ಇತ್ತೆ ಎಣ್ಮಾಯಿ 1 ಗಂಟೆ ನೆನಪಿದಡ್ಡು ಇಂಕಲ್ ಇತ್ತೆ ನಲ್ಲ ಪೋಂದುಂಡು ಮಿತ್ತು ಕೆಲವರು ಜಸ್ಟ್ ರೈಡ್ ಪೋಂದುಲೇರು ಮಿತ್ತು ಫುಡ್ ದಾಲ ಇಜ್ಜಿ ಜಸ್ಟ್ ಮಿತ್ತು ಪೋದು ಬರೋಂದುಲೇರು ತುಪ್ಪವೇ ಇತ್ತ ಮಿತ್ತಡುಳ್ಳೆ ಜನಕ್ಕಲು ಫುಡ್ ದಾಲ ಇಜ್ಜಿತ್ತು ಜಸ್ಟ್ ಪೋದು ಬರ್ಕು ಮಾತ್ರ ಈ ವ್ಲಾಗ್ ನಾನು ಇಡಕ್ಕೆ ಏನು ಮಾಡ್ತದಿಲ್ಲ ನಾನು ನೆಕ್ಸ್ಟ್ ವ್ಲಾಗ್ ತೆಗೀಗ ಆತ್ನೇಟ ಟೇಕ್ ಇಟ್ ಬೈ